Hello guys, welcome to my channel Crazy Sisters. Ini engkolu chattambade mantundulla. Avi encha manpunu tuka and aitadumbu irpurandu video nu first tupini akulu like boka subscribe manpule. Nikla support ittana engkolu mast video manpuka. Itte tuka enchavu chattambade manpunundu bali. ನಮ್ಮ ಇನ್ನು ತೊಗರಿ ಬೇಲದ ಚಟ್ಟಂಬಡೆ ಮಂತುವ ಕಂಡ ತೊಗರಿ ಸಲೈ నేను 1 ಗಂಟೆ ಬೊದ್ದುಲೆರ ಪಾಡ್ದ ನೆನೆರ ಪಾಡ್ದ 1 ಗಂಟೆ 2 ಗಂಟೆಲ ಪಾಡೋಲಿ ನಾನು 1 ಗಂಟೆ ನೆನೆರ ಪಾಡ್ದೆ ಇತ್ತೆಂದೇನು ಸೋಪ್ ಮಂತು ನೀರಿದ್ದಂತ ಕಾರಿಪ್ಪುಗ ನಮೈತೆ ಬೊದಲರ ಪಾಡ್ದನಂದು ನೆನ್ನೆನಂತೆ ತರಿ ಸಣ್ಣ ಮನ್ಪೊಡು ಮಸ್ತ್ ಸಣ್ಣ ಅಂತಾರಲ್ಲಿ ಲೈಕ್ ಒಂಚೂರು ಶುಂಠಿ ಪಾಡ್ದ ಪಂಡ ಗ್ಯಾಸ್ಟ್ರಿಕ್ ಮಸ್ತ್ ಎಡ್ಡೆ ಶುಂಠಿ ಹಿಂಗಿತ್ತನೆಲ್ಲ ಪಾಡೋಡೆ ನಿಕಲ್ದ ನಾನಂತ ಹಿಂಗೆ ಪಾಡಿದ್ಜಿ ಖಾಲಿ ಶುಂಠಿ ಪಾಡೊಂದಲ್ಲೇ ಬೊಕ್ಕ ನಮ್ಮ ಏತೈದು ಬೊದುಲ ದೀನೆಡ್ದು ಒಂತೆ ಬೇತೆನ ದೆತ್ತಿದೀಯೋಡು నేను ಸಣ್ಣ ಮನ್ಪೆರ ಬಲ್ಲಿ ಮಿಕ್ಸಿ ಪಾಡ್ರೆ ಬಲ್ಲಿ నేను ಬೇತೆಂದೀಕ ನೀನು ಬೊಕ್ಕ ತಜಿಪ್ಪವೆ ನಂಕಿತ್ತೆ ಈತಿ ಯಾವು ತರಿ ಕಡೆತ ಮಸ್ತ್ ಸಣ್ಣ ಲಾಯರ ಬಲ್ಲಿ ಎಡ್ಡೆ ಆಪುಜಿ ಮಸ್ತ್ ಸಣ್ಣ ಅಂಡ ಐಕ್ ನಮೈತೆ ಏಕಡೊಂತೆ ದೀತನ ತೊಗರ್ಸಲ ಇಲ್ಲತಿ ಐನು ಐಕ ಪಾಡ್ಗ ಅವು ಪಂಡ ಅವಂತ ಇತ್ತನ ಎಡ್ಡೆ ಆಪನು ಆಯ್ತಂದೆಕ್ ಐಕ್ ನಾನು ಐನು ಫುಲ್ ಮಿಕ್ಸ್ ಮನ್ಪುಗ ಮಿಕ್ಸ್ ಮನ್ಪುಗ ನಾನು ಐಕ್ ಬೇರೆ ದಾದ ಪಾಡೋಡಂಡ ಫಸ್ಟಿಗೆ ಐಕ್ ಒಂದು ನಮ್ಮ ತಾರೈಕಂದು ಮಂತದೀತ ತಾರೈ ಬೋರ್ಡ್ನಿತ್ತ ನಿಕ್ಲೆ ಪಾಡೋಡಂದಲ್ಲೇ ಜನ ಟೇಸ್ಟ್ ರೆಡ್ ಕಾಯಿ ಮುಂಚಿ ಮೂರ್ದ ರೆಡ್ ಮಸ್ತ್ ಬೋ ಖಾರ ಇತ್ತನಾಗ್ಲೆ ಬರ್ತೀವಿ ಜೋಕ್ಲೆ ಬರ ಇತ್ತನ ಮಸ್ತ್ ಕಷ್ಟ ಆಪುಂಡು ಒಂಜಿಲೆ ಯಾವ ನಿಕ್ಲೆಗೆ ಯಾನಂದೆಟ್ಟು ಒಂಜಿಲೆ ಇಲ್ಲಿ ರೆಡ್ ಕಾಯಿ ಮುಂಚಿನ ಪಾಡೊಂದುಲ್ಲೆ ಬೊಕ್ಕ ಒಂಚೂರು ಬೇಸೊಪ್ಪು ಐನು ಕಟ್ಟು ಮಂತದ ದೀತೆ ಐನ್ಲ ಪಾಡನ ಪರಿಮಳೆಡ್ಡೆ ಆಪುನು ಬೊಕ್ಕ ಒಂಜಿ ಕಂಡೆ ನೀರುಳ್ಳಿ ಸಣ್ಣ ಮಂತದೆ ಮಸ್ತ್ ಸಪುರ ಸಣ್ಣ ನಂತಲಿ ಮೂರಲೆ ಬೊಕ್ಕ ಚೂರು ಕೊತ್ತಂಬರಿ ಸೊಪ್ಪು ಇಜ್ಜಿನೆಲ್ಲ ಹಾಕೊಂಡು ಅನ್ನ ಕೊತ್ತಂಬರಿ ಸೊಪ್ಪು ಮೇಲೆ ಪಾಡೊಂದುಲ್ಲೆ ಏನು ಸರಿ ಮಿಕ್ಸ್ ಮಂತು ಒಂದು ಇತ್ತ ಉಪ್ಪು ನಿಕ್ಲೆಗೆ ಉಪ್ಪು ಐಕೆ ಜಾಸ್ತಿ ಬೋರ್ಡು ಇಜ್ಜಿ ಚಟ್ಟಂಬಡೆಗೆ ನಿಜ ಒಂಚೂರೇ ಉಪ್ಪು ಪಾಡೋಡೈನಿ ನಿಕ್ಲೆ ತೂದು ಉಪ್ಪು ಏತು ಬೋರ್ಡು ಅಂತ ತೂದು ಪಾಡ್ಲೆ ಮತ್ತು ನಾನು ಜೀತು ಪಾಡೊಂದಿಲ್ಲ ಉಪ್ಪು ಮಸ್ತ್ ಫುಲ್ಲು ಮಿಕ್ಸ್ ಮಂತ್ಲೆ ಬೊಕ್ಕ ಎಕಡೆ ಅನ್ನು ಶುಂಠಿ ಪಾಡ್ದೆ ಶುಂಠಿ ಪಂಡ ಗ್ಯಾಸ್ಟ್ರಿಕ್ ಮಸ್ತ್ ಎಡ್ಡೆ ಹಿಂಗಿತ್ತು ನನಗೆ ಹಿಂಗಲ ಪಾಡೋಲಿ ಪೊಡಿ ಹಿಂಗೆ ಪಾಡೋಲಿ ಜೋಕ್ಲೆ ಪುರ ಮಸ್ತ್ ಇಷ್ಟ ಆಪುಂಡು ಇತ್ತೆ ಒಂದು ಮಂತಿನಂದು ಕಿಂಚ ಎಲೆಲ್ಯ ಉಂಡೆ ಮಂತದಿಲಿ ಮಸ್ತ್ ದಪ್ಪ ಆಯರವಲ್ಲಿ ಚಟ್ಟಂಬಡೆ ಪಲ ಚಟ್ಟೆ ಅದೆಪ್ಪೋಡು ಶೋಕ್ ಆಪುನು ಜೋಕುಲು ಶಾಲೆದು ಬನ್ನಾಗ ಪುರ ಜೋಕ್ಲೆ ಮಸ್ತ್ ಇಷ್ಟ ಅವು ಹಿಂಚ ಚಟ್ಟಂಬಡೆ ಬೆಚ್ಚ ಮಂತಂಡ ಚಾಕ್ ಐದು ಕೈನು ಕೈಟದೆತ್ತದು ಅಂಡೇನು ಎಲ್ಲ ಬಿಡ್ಲೆ ಕಾಯಿ ನಾನು ಫಸ್ಟಿಗೆ ಎಣ್ಣೆಂತ ಹೂವನ್ನಿ ಚೌಲಿ ಕಾಯ್ದಿಜ್ಜಿಂದ ಎಣ್ಣೆಗೆ ಪಾಡ್ರೆ ಬೋಚಿ ಇದು ಮಸ್ತ್ ಸುಲಭ ಮನ್ಪೆರ್ಲ చాలా ಕಷ್ಟ ಇಜ್ಜಿ ಮನ್ಪೆರೆ ಎತ್ತು ತುಳಿ ಒಂದು ಈ ಕಲ್ಲರ್ಗೆ ಬೈದುಂಡು ಈ ಕಲ್ಲರು ಬರ್ತಂಡ ಯಾವ ಈತು ಕಾಯಿಂಡ ಜಾಸ್ತಿ ಕಾಯಿಂಡ ಕರೆಂಚುನು ನಾನು ಅವೆಂದೆಪ್ಪುಗ ಇತ್ತೆ ತುಳಿ ಗರಿ ಆಯಿನ ಚಟ್ಟಂಬಡೆ ರೆಡಿ ಆಂಡ್ ತುವೇರೆಲ್ಲ ಬಾರಿ ಸೋಕು ತೋಜುಂಡು ತುವೆ ತುನ್ನ ರೆಡ್ ಪೀಸ್ ಹಾಕ್ಬಿಡು ಹಾಯ್ ಮತ್ತೆ ರೆಗ್ಯುಲ ನಮ್ಮ ಇನ್ನೆಂಕಲ್ ಮಂತಿನ ಚಟಂಬಡದ ವೀಡಿಯೋ ನಿಕ್ಕಲಿಗೆ ಇಷ್ಟ ಅಂದ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮಾಡ್ಪಲೆ